ಮಂಡೆ ಕಟ್ಲೆ ಕರೆಕ್ಟ್ ಕಟ್ರೆ ಗೊತ್ತಿಂತ ಆಗ್ಬೇಕ ಅಣ್ಣ ಬೈದ ಕಮಲಾಗ ತುಲೆ ಫುಲ್ಲು ರಶ್ ಉಂಡು ಅಂಚ ತೋಜುಡು ಅಣ್ಣ ಬೈದೆ ಅಣ್ಣಗೆ ಪೊದ್ದು ಒಂಜಿಲ ಕರೆ ವೈಜಿ ಇಲ್ಲಾಡೆ ಅಣ್ಣೆ ಪಾಪ ಬೇಜಾರುಡ್ಲೆ 2 ದಿನ ಇಪ್ಪುನಾಯೆ ನಂಜಿ ಪೊದ್ದು ನಾಡ್ಲೆ ಅಣ್ಣ ಮದಿ ಮತ್ತೆ ಪ್ರಾಯ ಬತ್ತುಂಡು ಬತ್ತ ರೊಟ್ರಿಗೆ ಉಲ್ಲೆ ಒಕ್ಕ ಜಾಡಾತೆ ನಮ್ಮ ಬಿರಿಯಾನಿ ಪಾಯ್ಸ್ ಬೆಂಗಳೂರದ ಜವನೆ ದಟ್ಟ ಜವನೆ ಜಿಮ್ಮು ಬೋಪೆ ಇದು ತೋಂದಿಪ್ಪಾರು ಅನ್ನೆರೋಡೆ ಪೋಂದಿಲ್ಲ ನಮ್ಮ ಅಣ್ಣ ಕೊಂಚ ಲಾಸ್ಟ್ ಒಂಜಿ ಕಮಲ ತೊಚ್ಚಾಗ ಬೊಕ್ಕ ದುಬೈಡ್ ಬೆಂಗಳೂರು ಡೈಲೆಕ್ಕ ದುಬೈಡ್ ನನ್ನ ಕಮಲ ಆವಡು ಪನೊಂದುಲ್ಲೆ ದುಬೈಡ್ ಮಲ್ಪಂಡ ಒಂಜಿ 10 ಏರ್ ಇಂಡಿಯಾ ಫ್ಲೈಟ್ ಬೋರ್ಡ್ ಫುಲ್ಲು ಮುಲ್ತದ್ದು ಚೂರು ದೋನಡುನಾರೆ ಹೋಯ್ತೆ ಅಚ್ಚರ ಅಲ್ಲ ತುಮ್ಮಿ ಮರ್ಯಾದ ಕಟ್ಟದ ಕಾಟುನವಾಗಿರಿ ಓಲ್ ಬೋಂಡಲ್ಲ ಪೋಪುನ ಅಮ್ಮೇರೇನೆ ಲಾಸ್ಟ್ ಅಲ್ಲ ಅನ್ನೆಲ್ಲೇ ಬೈಕ್ ಅಂಚಿಡ್ಲ ಇಂಚೆ 100 ರೂಪಾಯಿ ಒಂದಿಲ್ಲ तेता भितर येता येता चलताम सर हो गे पडले ಫುಲ್ ರಶ್ ಉಂಡು ಟೈಮ್ ಇತ್ತೆ ಏತಾಂಡು ಮರಲ ಏನು ಮರ 14 ಬತ್ತ ಬೈದ ಅಣ್ಣನೊಟ್ಟಿಗೆ ಫುಲ್ಲು ಮನಸ್ಪುರಾನ್ ಗಟ್ಟಿ ಮಲ್ತ ರಡ್ಡೇರು ಪತಾಯ್ದ ಕಮಲಾಗ್ ಪಿರೋಡ್ ಒಂಜುಂಡೇರು ಹಿಂದೇರು ನನಂಜೇರು ಇಂಚೂರು ಬಲಿ ಪೂಜಿ ದುಬೈ ಇತ್ತುಂಡತ ಚೂರು ಕುಡುಬುರ ಸರಿ ತಿನ್ಪೂಜಿ ಇತ್ತೆ ತಿನ್ಪೋಡು ಪಿರೋದೇ ರೆಡ್ಡೆ ಹಾಲಿಪುಡ್ ಅವು ಎರು ಬಣ್ಣಾಗ ಒಂಜಿ ಬೈಕ್ ಒಂಜಿ ಎರು ಬಂಡು ಅಯ್ಯೋ ದೇವ್ರೆ ನಿಂಗಳ ಮರಲು ಸೂದಿಯರ ನಿಂಗಳ ಬೈಕ್ ಆಮ್ಕ ತಿಶಿನ್ ಬೈಕ್ ಪಾರ್ಕಿಂಗ್ ತಿಶೆ ಬೈಕ್ದ ಪಾರ್ಕಿಂಗ್ ಅಂಚಿ ನಮ್ಮ ಇಂಚಿ ಏತ ಅವನ ಹತ್ತು ಪೋಯ್ ಅಣ್ಣಾಗ ಫುಲ್ಲು ನಮ್ಮ ಟಯರ್ಡ್ ಮಲ್ಪೇರು ಬರ್ರಿ तेसा पार्किंग ओड्ड तुम्हें मन नौकर ना त्या दिस 800 सोदी चालर म्हणजे 1 घंटा लागला काही दोर लावडा ना वरना की पिशा ये तो बीएच कंपल्सरी केलं ना ना ते स्ट्रेट पडे तुला बरोबर रे नंतर ಫುಲ್ ಜಿಗ್ಗ ಲೈಟ್ ತೋಜೊಂದು ನಿಕ್ಲೆಗೆ ನಮ್ಮ ಕಮಲ ದಡೆ ಬೈದನ್ನ ಗೋಲ್ಡ್ ಫಿಂಚ್ ಕಂಬಳ ಬಂಗ್ರ ಕೊಳ್ಳೂರುಗೆ ಬಂಗ್ರ ಕೊಳ್ಳೂರು ಕ್ಯಾನ್ಸಲ್ പോകുന്നില്ല ചുച്ചൂര് എതിർ പോകുന്നുണ്ട് സാല് ಓಕೆ ಅಣ್ಣನ ಪಾರ್ಕಿಂಗ್ ಮಲ್ತದ ನಿಕ್ಲೆಗೆ ಅಪ್ಡೇಟ್ ಕೊರ್ಪೆ ಜನ ಬೋರ್ ಆಪುಣ ಯಾನ తర్వాత ನಿಕ್ಲ ತೂಪುಣ ಇಂಚಿನ ಮ್ಯಾನ ಇಂಚಿ ಸಾ ಬಂದು ಅನ್ಪಾರು ओके गाइस पूरा रगड़ काढले तुम्ही दोघांनी बोळारा म्हणून सांगले ते बोळारा सांगतात मग लेणार जाईल हा म्हणजे एटले बसून आला अड्डा पलाई ना आता अड्डा भरायचं झालं हा रे रे सिटी
tuh salwala ಸಿಟಿ ರವಿ ಬತ್ತಿತ್ತರ ಅಂದು ಪೋಂದುಲ್ಲೇರು ಇಲ್ಲಿ ಪೂರ ಗೌರ್ಮೆಂಟ್ ಗಾಡಿಲು ಬರೋದಿಲ್ಲ ಫಲುದಾ ಇಲ್ಲ ಭಾರಿ ಜನಸಾಗರ ಉಂಟು ಕಂಬಳ ಸ್ವಲ್ಪ ಟಿವಿ ವಾಡ್ದೇರು ಪುರ ಟಿವಿದ ಅಡ್ವರ್ಟೈಸ್ಮೆಂಟ್ ಯಾಕೆ ಕಂಬಳದ ಟಿವಿ ಬಾಡ್ದಾರಂತೆ ಬೇರೆ ಮಾರಿದ್ದು ಓ ಮೋಹನ್ ಬೇರೆ ಆಳ್ವಾಸ್ತ ತನ್ನಿ 4 ಮೈಲ್ನೋನೆ ನಮ್ಗೆ ಫ್ಲೈಟರ್ लागी लागी ಕೊಡೋದು ಮನೆ ಎಂತ ಫ್ಲೈಟರ್ ಅಂತ ತೇನೆ ತೇ ಇಂಡಿಗೋ ರೈ ಅಲ್ಲ ಅಂಚ ಫ್ಲೈಟರ್ ತೋ ಇಂಡಿಗೋ ತೋ ಮುಕ್ಕರ್ ನಮ್ಮಿ ಪಾಟ್ಲ ತೋ ತಗ ಗೊತ್ತಾ ಡಿಲೇ ಮನ್ ಮೆಸೇಜ್ ಫಸ್ಟ್ ಆಮ್ ಕಾಮಿ ಗೆಲ್ಲ ಮಗಿರ ಮಾಡ್ಲೆ ನಮ್ಕ ಮೆಸೇಜ್ ಆಮ್ ಕೈಲ್ ಮಿತ್ತುನ್ ಪಡೋನ ದಿಟ್ಲೆ ते काम जरा हमें सॉफ्टवेयर अपडेट आदोर ले ताचे ಸಾಲಿಗ್ರಾಮ ಕಾರ್ಯಕ್ರಮದಲ್ಲಿ ನಟರಾಜ ಗೌಡರು ರಾಮಕರಣ ಗುರುವಾಯಿ ಪೇರೋಡಿ ಪತ್ರಿಕೆಗಳು ಕೌಶಲ ನಿರ್ದೇಶಕರ ಹೊರಬಂದಿರುವ ಲಕ್ಷ್ಮಣಗಿರಿ ಟಿವಿ ಬಾರ್ದೇರು ಮೂಲ ಗಾಡಿ ಬಲ ಏನು ನದಿ ಬಾರಿ ಗಾಡಿ ಬಲ ಡೋರ್ ಗೊಬ್ಬ ಇಂತ ಬಂತನ ಸಮ ಒಂದು ಕಪ್ಪಲ ಅಪರೂಪದ ಸಮ 13.07 13.07 ಜಾಸ್ತಿ ನಾಚಿಗತ್ತೆ ಆಯ್ತು ಲೈ ಮಾಡುವ ಹನ್ನೊಂದರಲ್ಲಿ ಹ್ಯಾಂಡ್ಸಮ್ ಚಾರ್ಮಿಂಗ್ ಅನ್ನೆ ನೆಕ್ಸ್ಟ್ ಅಗರ್ಜಿ ಐಲೆ ಅಸೆ ಅರೆ ಸೂಪರ್ ನೆಕ್ಸ್ಟ್ ಗೆ ಹಸೋದರ್ಲೆ ಪಟ್ನಾನೆ ಗೋವಾಜೆ ಕೆವಿನ ಪಟ್ನಾನೆ ತೋಳೆ ತಮ್ಮುದಾಜೆ ಪಟ್ನಾನೆ ಗೋವಾಜೆ ಜೈಕಲನಾಡು ಪುತ್ತೂರು ಕೊಟ್ಟಾಡಿ ಕಿಶೋರ್ ಭಂಡಾರಿಗೆ ಕಟ್ಟಿಲಿಗಿನ ಶಿವಕರ್ ಪಾಂಡೆಗಂಜ ಯೋಗೀಶ್ ಪೂಜಾರಿಗೆ ಪಂಚಾಯತ್ ಮಂಡಪಗಳ ಕಾಂಗ್ರೆಟ್ಟು ಪ್ರಸಾದ ಗೋಲ್ಡೂರು ಬಂಡಸರ ರಿಯಾನ್ ರಾಮಪ್ರಸಾದ್ ಜೊತೆಗೆ ಇಲಾಸ ಅನಿಲ್ಕುಮಾರ್ ಮೂರುಗಳ ಜವಣರಿಗೆ ಮೇರೆ ಮಂಡಲ ಮಿಷನ್ ಗಾಡಿಲ್ ಗೋಲ್ಡೂರು ಗೋಲಾರು ಮಿಷನ್ ಕಟ್ಟಡ ಮೊದಲು ಶ್ರೀ ಸ್ವಾಮಿನಾಮ ಒಳಗಟ್ಟು ಕುಂಬಾಸಿ ಹುಲ್ಲಿನ ಬಂದಿರುವ ಭಾರತೀಯ ಶ್ರೀ ಕೃಷ್ಣ ಪ್ರಸಾದ ನಮ್ಮ ಇನಿ ಎರುವಿಲ್ಲ ಕೆಳಗಿನ ಬಳ್ಳಿ ಅಯ್ಯೋ ಅಂಚ ಅಲ್ತ ಟೆಂಟ್ आराम से आड़ आम्ही उर्सू गेले बोललो तुले ನಂಗಲು ರೊಡ್ರಿಗಸ್ ಒಟ್ಟಿಗೆ ಪೋಂದಿಲ್ಲ ಫುಲ್ ಜಾಗ 7 ಎಕರೆ 8 ಎಕರೆ ಜಾಗ ಇದು ದೇವರೇ ಎಂಚಿನ ಜಾಗ ಮಾರ ಚಪ್ಪಲ್ ದೆಪ್ಪಡ ಚಪ್ಪಲ್ Indonesia, kalau ini tahu? Semua nama sangat ada saya. Wih, subscribe, madi. subscribe mari. Ah, oke dan. Danger. Teh tani makasih konggal pisah ni.
ಕಾಂಟ್ಯಾಕ್ಟ್ ಮಾಡಿ ಅಲ್ಲಿ ಹೋದೆ 001 ಚರ್ಚಿನ ಕೆಳಗೆ ಕಷಾಯ ಎಂತ ಬುಲೆ ಈಗ ನೀ ಮಂಗ ಬರಿ ಕರ್ತಾ ಮೊಬೈಲ್ ಮುಲ್ದಿದ ನಾಳೆ ಮರೈಜ ಜಾಡಿಯ ಫೋಟೋ ಮೊರ್ತೋಯ್ ಇಲ್ಲಿ ನಿಶಾನ ಅವರು Nengo, tu i somane tu pappa i somane. sai ba wata je pottu. Te sent record data tu kai mandu Karnataka. ರಸಿಟಾ ನಾವು ಮಂಗಳೂರು ಆಗಮಿಸಿದ್ದಾರೆ ಅವರಿಗೆ ಹೃತ್ಪೂರ್ವಕವಾಗಿ ಧನ್ಯವಾದ ಕ್ಯಾಮರಾ ಕಾಂದರ್ಲ ಸಮ ದರ್ಗೋ ಯಾಕ ಗಾನೆ ರಿಜೆ ನಿಶಾ ಸಿಕ್ಕೇರನವರು ಎಲ್ಲಿದ್ದರು ನೀವು ತು ಸೆಂತಿರಾ ತು ಮೈಕ್ ಹಂಗಾತ ಕೈ ತೈ ಉಲೇತಾ ಇನೆ ಹಂಗ ಏ ಒಡಲ್ತಾ ಓಕೆ ಆಕ್ಷನ್ ನಕನೆ ಒಡ್ಲೆ ನೈಕತ ಪೀಚಾ ಮರಿ ಹಲೋ ದೀಪಕ ಲಕ್ಕಿದ ರೂಲೆ ನಕದ್ದೆ ಮಾತದು ಫೋಟೋ ಐಕತ ಹಲೋ ಮೈಕ್ ಟೆಸ್ಟ್ ಸಕ್ಕಲ್ ಮುನಿ ಫೋಟೋ ಆಜೆ ಹಲೋ ಮೈಕ್ ಟೆಸ್ಟ್ ಮಾತಾವಲೆ ಓಯ್ ಅದ ಆಪುದಟ್ಟು ಏತ ಮುಂಚಿಂತ ಆಕ್ಷನ್ ಸಕದಾಲ್ಲ ತೋ ಸೋಮ್ಸ ಪಪ್ಪ ಮಮ್ಮಿ ಪಪ್ಪ ಮಮ್ಮಿ Papa berapa ya? Papa munde. Papa. De kange. ನಮ್ಗೆ ಭಯವೇನಂದ್ರೆ ನಮ್ಗೆ ಭಯ ಏನಂದ್ರೆ ನಮ್ಗೆ ಭಯ ಏನಂದ್ರೆ ಇದು ರೇಡ್ ಎರುವನ್ನು ಬಿಟ್ಟು ಹಾಗೆ ಮಾಡದಿದ್ರೆ ಸಾಕು ಹಂಗದೀಗ ಮಂಗತೆ ಕಳ್ಗೊಂದು ಪಪ್ಪು ದಿಸ್ತೆ ಹಂಗ ಕಮಲದಡೆ ಗೊತ್ತಾ ಎದುರುಡುಲ್ಲ ಅನ್ನೆಲ್ಲಿ ಪಪ್ಪ ರೆಸಿಟಾ ಇನ್ನೀಗ ಸಾವ್ ಲಾಟ್ ಬೋಟು ಪೂರ ಒಂಜಿರ ಪ್ರೇಜನ ಇಜ್ಜ ಸ್ವಾಗತ ಐಲೇಗಿದೆ ಜನಸಾಗರ ಬಿದ್ದೆ ಅಪ್ಪಣ್ಣ ಸೊಡು ಇಸ್ಲಾನ್ ಕೊನೆ ಜಗಂದ ರಾತ್ರಿ ಅಂದ್ರವಲ್ಲ ಎಷ್ಟು ಮಿಲ್ತಲೆ ಶೋಕಿ ಮಲ್ಪುನಕ್ಲೇನ್ ಮುಕ್ಲೆನ್ ತೋಡು ಶೋಕಿ ಮಲ್ಪುನ ಮುಕ್ಲೆ ಬೋಡ ಇಂದು ಬರ ಶೋಕಿ ಜೀವನ ಎಂಬಲ್ಲ ಪಪ್ಪನೆ ಅಪ್ಪನೆ ಎರುಗುಡುಪುನ ಎಂಬಲ್ಲ ಅಣ್ಣ ತಂಗಿಯರ ಈ ಬಂದ ಜನ್ಮ 4 ಜನ ಇತ್ತೆ ಹಾಕುವೇರ ಮುಕ್ಳು ಇದ್ದಾರೆ ಜೈಲೆ ರೇ ಮೈಲೆ ನಮ್ಮಲ್ಲಿ ಫರ್ನಿಚರ್ ನಾಯರು ಸೈಡ್ ಇರು ಬಂದ ಅಂಕ ಕೆಲ್ಚದೆ ಶಾಂತಮಾರಿ ಆಪುನಡ್ಲಿ ಅವರಿದಲ್ಲ ಕೋಲಿ ಎಬ್ಬು ಅಂಕ ಶಾಂತಮಾರಿ ಆಪುನಡ್ಲಿ ಅವರ ಕೆಲ್ಚದೆ ಏ ಕಡೆ ರಾವಣ ಮಾರಿಯು ಅದು ಹಂಗೆ ಅದು ಏ ಕಡೆ ರಾವಣ ಕಿರ್ಕಿರಿ ರೇಡಿಯೋದಲ್ಲಿ ಆಯ್ತು ಅಂಕನಿ ಕ್ವಶ್ಚನ್ ಗುಡ್ಡಾಮ್ ತೇಲ್ಪುಸಂ ಗುಡ್ಡಾಮ್ ಮಾರಿದ್ದೇನೆ ಗುಡ್ಡಾಮ್ ಸಾಮ ಮಾರಿದ್ದೆ ಅಕ್ಕನೆ ಪಪ್ಪ ಒಟ್ಟು ಪರ್ವ ಮುಂಗ ರೇಸೋಯ್ಮು ಅದ ಪಪ್ಪ ಒಟ್ಟು ಮಾರಿದ್ದೆ ಏರ್ ಇಂಡಿಯಾ ಹೋಗಿರೋರ್ನ ಸೊಕಲ್ ಕೂಡ ಎಕತ್ತೋಡಿ ಒನ್ನ ಏರ್ ಇಂಡಿಯಾ ಅಚ್ಚ ಮಂಡ್ಯ ವರಿತೀವನೋ ಸಜೆ ಬರ್ತಾನ 100 ಜನ ಚಟ್ಟಿ ವೇರಿ करता ಬುಡಿಯರಿಗೆ ಏ ಆಯಿಲೆ ಸಾತ
कोण या ये बता आगा हाथ कर दुबई ते मला आता सोडणार दिसी ना दయ్యా ते दाखे आहे अंगात आम्ही त्या पडी तुका पितर राहिलो ಗೊತ್ತು आता नाही राव आणि जाऊ ना स्टार्ट अंजन फर्स्ट साल इस्ता बिचारानी ಕೆಳಗಿನ ಬಲ್ಲಿ ಫುಲ್ ತುಳಿ ಜನ ಜಾಸ್ತಿ ಅವನಲ್ಲೂ ಈ 80 ಎಕರೆ ಜಾಗಡು ಪಾರ್ಕಿಂಗ್ ಸಮಸ್ಯೆ ಇಜ್ಜಿ ಪೂಜೆ ಒಳ್ಳೆದೇನಿ ಫಸ್ಟ್ ಸಾಲ ಏಪಾವಿ ಫಸ್ಟ್ ಸಾಲ ಒಂಜಿ ಕಡಿಮೆ ಒಂಜಿ ಮುಕ್ಕಲಂಟ ಓ ನಮಗಿದೆ ಅನ್ನ ಫಸ್ಟ್ ನಮಗೂ ಫಸ್ಟ್ ಮುಕ್ಕಲಕ್ಕೆ ಒಳಕ್ಕೆ ಒಂದೇ ದುರ್ಜನಗಳೇ ಒತ್ತೆ ಅಂದೆ ಒತ್ತೆನ ಒತ್ತೆ ಮಾಡಾರು ಮುಕ್ಕಲೇನ ಅದು ಡೈರೆಕ್ಟ್ ಅವಕಾವರು ಅವಕಾರತ್ತು ಮತ್ತೆ ಬಟ್ ರೈಟ್ ಇದು ಇಂಚೆ ಪುಣದು ಇವತ್ತ ಒಂಜಿ ಆಸ್ಥಾನ ಬರೋಡದು 15 ಬರೋದು ಬಾಕಿ ಸರಿ ಅವರಿಗೆ ಒಂಜಿ ಬಿಡೋಡ ಅವು ನೆಕ್ಸ್ಟ್ ಕ್ವಾಲಿಫೈ तुम कशे ओळख तुझी तू कशे ओळख तो होय रे आता यो पहिले केना मजा गाडी रे लिफ्ट मागून येता आता JCB सोडटा कोण यो लॉरी सोडटा म्हाका समेत येना फायदा ना तेच ಹೋಯ್ತೆ ಕರೆಕ್ಟ್ ಅವ್ರು ಹೋಯ್ ನಮ್ಮ ಊರದ ಸರ್ಪಾಡಿ ಕೆಳಗಿನ ಮನೆ राव आता नेक्स्ट ने आता साल आता येते आता काही आता ना त्यांचे राव आता नेक्स्ट 2 साल आमचे लक्ष्मण आहे करेक्ट असायचं झाडं सोडीचे ಪಪ್ಪೆ ಉಂಟು ಅಪ್ಪ होत्या
ಫೋಟೋ ಕೊಡು. ಒಂದು ಫೋಟೋದ ಪ್ಲಾನ್ तू मेन एज है विनीता नेक्स्ट विनीता है ना विनीता पटराव ವೈಡ್ ಆಂಗಲ್ अन्य बनंदले ब्राइटनेस फुल दी ओडिगे कथा ಅದು ಮೊನ್ನೆ ಬರೋಣ ನಿಂಜಾನು ಮಕ್ಕಳಿಗಿಂದು ಬೇಲೆ ಫುಲ್ ತು ಹೈಲೈಟ್ ಆಯ್ತು ಫೋಟೋ ತೆಪ್ಪುಗ ಆರ್ನ ಫೋಟೋ ತೆಪ್ಪಡದ ಅಲ್ಬಲ್ಲ ಏ ನಾಚಿಂಗ್ ಅಲ್ಬರಿ ಇಜ್ಜಿ ಮಂಡೆ ಗಟ್ಲೆ ಕರೆಕ್ಟ್ ಕಟ್ರೆ ಗೊತ್ತಿಂದ ಆಗ್ಬೇಕ ದರ್ಪ ಮತ್ತೆ ಕಂಟೆಂಟ್ ರಕ ಬುಸ್ತಲ್ ಅಂತ ಹಾ ದಲೆ ವಿಡಿಯೋ ಇದೆ ಫೋಟೋ ನಾಕ ಅಜೆ ಇರ್ತಾಂಗ ನೀಚರ್ ಗಡು ರಾಮಕೆರೆ तू मार करता है विनीता तू ही ताजा बरीते गलत ತೊಂದರೆರು ಇಲ್ಲ ಅಪ್ಪನೇ ನೆಕ್ಸ್ಟ್ ಇಯರ್ ಬಿಡ್ತಾರೆ ಬರ್ತದೆ ಮಲ್ಲ പോകുന്നില്ല ರೆಟ್ಟಾണ് ಇಂಗ್ಲೀಷ್ ಬೇರೆ ತಿಕ್ಕೊಂಡು
Finita the time ಜನಸಂಖ್ಯೆ ಬರ ಕಮ್ಮಿ ಆಗ್ತದೆ ಟೈಮ್ 3 ಗಂಟೆ ಕೈತಲ್ಲ ಕುಡ್ಲಡ ಒಂತೆ ಕಂಬಳ ತೋಡಂದ ಅಪ್ಪನ ನಟ್ಟಿಗೆ ನಾಗ ಕೈಯ ಊದಾಗೆ ಕಾಣದ ಅದರಲ್ಲಿ ಅಣ್ಣಗ ಸಾಕಾತನ ನಾನು ಎಲ್ಲರ ಜೊತೆ ಎಲ್ಲೇ ಮಧ್ಯಾಹ್ನ ಹೋಗ್ತಾನೆ ಲಕ್ಕನ ಅಪ್ಪಣ್ಣ ಕೂಡ ಎಲ್ಲ ಬಲ್ಪು ಬರ್ಪೆಗೆ ಕಂಬಳಾಗೆ ಎಲ್ಲ ಬಲ್ಪು ಬರ್ಪಣ ಬಿಡ್ಲಿ ಲಕ್ಕು ಏನ ಇತ್ತೆ 3 ವರ್ಷ 2 ಬರ ಬಾಟಾಡಿ ಬರ ತಿಂದು ಇದೆಲ್ಲ ಹೆಚ್ಚಿಪ್ಪು ಏರಿ ಬಚ್ಚಂಗ ಇದಲ್ಲ ಕವ್ಯ ಬಚ್ಚಂಗ ಏ ತೂ ಕಾಂದಾಯಿ ಉದಾತೆ ಉದಾತೆ ಆಮ್ಲೆ ಅಲ್ಲ ಏನ ಮತ್ ಕ್ಯಾಶ್ ನನ್ ಮಗ ಅವ ದಿತ್ತ ಸೈಬ ಅವ ಮೇಲೆ ಆಸಾನೆ ಜೀವಂತ ಪೂರ್ಣ ಮಕ मजा अर्धे वेळ लांकडा तोडला ते पेटोंग उजो पेटोंग फुलजार नाही त्याच्या तिथला उदा गाणे पेपर झालं जा दोन बोटले उदा ನಾನು ಹೇಳ್ತಾನೆ ರಡ್ ನೀರು ಬೈಲೆ ಏನ್ ಜಾಯರ ಆಮ್ಲೆಟ್ देदानी तागा 200 रुपये असते एअरपोर्ट अंदून सर तागा कलिंग कवे आहे हां नूचे जाई गई ने गई अतिशिन अन्ना का गई या तेने कवे देन आणि गई ना हां हां ते दाट सिंतील ने टाके मोळोनिया कोणा अच्छा कर्मजीसाचा ये खाले ये ऑन आ गया था झालं लास्ट आहे ना तुमका कळलं माझी परिस्थिती कशी आहे परिस्थिती दोळा येती आहे ते काढेंगे काउंचे गेले पुरचे आणि पाळंद आहे हे जाऊ अरे तोंड पळेता ना मका कव्यावने बोलत बोले का अच्छा की रेडी आहे सेंड जावे बरोबर माळा चोट दौल चोर मला हे बरं असा ना पिशा बरे अंकाची मजा ना सांगता तो हां अंगता हां ना सांगते बरं तिरगदांड मोजी गंटे ना पो जप्पोಡು मोकले पूरा 3 अडिगे जेंकी साथ नहीं जन पूरा कमी आतने याकडे जन इकलिगे ನಾನು ಅಪ್ಪೋದು ಎಲ್ಲ ತೂಪೆ ಬರ್ರೆ ಒಂದು ಮಾತ್ರ ವೀಡಿಯೋಸ್ ಒಂದು ಲೈಕ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ನಾನು ಮನವನ ಮಲ್ತಂದುಲ್ಲಿಗೆ ರೇಡನೇ ಪಾತಿರಂದುಲ್ಲಿಗೆ ಮುಕ್ಲಿಗೆ ಗೊತ್ತು ನಾನು ಬ್ಲಾಗ್ ಮಲ್ತಂದಿಲ್ಲ ನಾನು ಮರಲೆ ಲೆಕ್ಕ ಬಗಲ್ರಾವು ಮಾನಮರಿಯ ದೆಪ್ಪೆರಾವು ಹೇಗಾನೆ ನಾನು ತೊಗೊಂಡೋರ್ಲ ಲೈವ್ ರೋಲ್ ಐಸ್ ಕ್ರೀಮ್ ಲೈವ್ ರೋಲ್ ಐಸ್ ಕ್ರೀಮ್ ಸ್ಟಾಕ್ ಆಗುತ್ತೆ ಹಂಗ ಸರ್
ಕೊಂಡಾಣ ಬಜಗೋಡಿ ಪಟೀಲ್ ಕೇಳ್ 96 ಗುತ್ತು ಬೆಳವಾಯಿ ಪೇರೋಡಿ ಕುತ್ತಿಗೆ ಗುತ್ತು ಹೇಗಲ್ಲ ಸಾಕು ಹಾಕೋಯ್ ಪಟೀಲ್ ಎ ಬೆಳವಾಯಿ ಬಿ ಕೊರ್ಲೆ ಓಪನ್ ನಾನು ಪೂರ 3 ಗಂಟೆಗೆ ಜನ ಸಾಗರದಲ್ಲಿ ಮಜೆ ಸಕಲ ಪಡಲ್ಲ ಗುಡ್ಡ ಗುಡ್ಡ ಪೂರ ಗೊತ್ತ ಸಕಲ ಪಡ ಅಲ್ಲ ಶೂಟ್ ಕರ್ತಾದೆ ಹೊರತಾಗಿದ್ದು पीछे चले याने क्या सुनते क्या याने आता गाडी पडायची साहेब बाडी मग त्यांत मंडून कर्म किती जोड्या नक्की त्याने अंग त्याने त्याने बल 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 तबला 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 डंकण का बट्टोली बल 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 ऑर्डर पल्लू तगले ब्यार अविल मिल्कुंडु ಕಾಲಿ ಕಾಲಿ ಯಾವ್ದು ನನ್ನ ಬಲ್ಪು ಫೈಟ್ ಇಟ್ಕೊಂಡು ಬಲ್ಲದ ಮಲ್ಲ ನಾರದ ಮಲ್ಲ ಗಮ್ಮತ್ ಇಟ್ಕೊಂಡು ಕೊಡ್ತಾರೆ ಏತೆ ಅಷ್ಟೇ ಸೈಪ म्हटलं असताना कसे क्रेज असतात सुझुकी पूरा पैक ಮಾಡ್ಕೊಂಡು ಎಲ್ಲರೂ ಬರೋದೆಲ್ಲರೂ ಕೆಲವರು ಫೋನ್ದಲ್ಲಿ ಒಂದು 2 ಜನ ಬಾಡಿ ಗಾರ್ಡ್ कोण एवढं होय मागीर ये विनीतानी खंयच्यात आयिल्ली खंयच्यात ऍक्टिवा ती हांगाच कोडेल रावतात तू खंयच्यार आयिल्ले हा वैद बोळा गेलो गे ये तू माझ्या फाटल्यान येता आडी आहे काय जायनातला सांगे ನನ್ನ ವಿಡಿಯೋ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಸಪೋರ್ಟ್ ಮಾಡ್ಕೊಳ್ಳಿ ಮಾತಾ ವಿಡಿಯೋ ಇರ್ತದೆ ಕಂಬಳದ ವಿಡಿಯೋ ಇದೆ ನನ್ನಂಜಿ ಚಾನಲ್ ಕಂಬಳದ ಪೂರ ವಿಡಿಯೋ ಸೈಟ್ ಉಂಟು ಕುಡ್ಲ ಹಾಲಿಕ್ ಕೊಂಡಿದ್ದು ಕುಡ್ಲ ಹಾಲಿಕ್ ಬ್ಲಾಗ್ಸ್ ಸಪೋರ್ಟ್ ಮಾಡ್ಕೊಳ್ಳಿ ಬಾಯ್ ಬಾಯ್